ಈ ಬೊಂಕೋಡು ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ವ್ಲಾಗ್. ಪೂರಗಳೆಲ್ಲ ಗಣಪತಿ ಅಂಗಡಿ ಗಣಪತಿ ಗಣೇಶ್ ಚತುರ್ಥಿದ ಹಾರ್ದಿಕ ಶುಭಾಶಯಗಳು. ನಮ್ಮ ಪುಲ್ಲೆ ಕಾಂಡೇಶ ಆನೆಗುಡ್ಡೆ ಬೋನುಲ್ಲ ದೇವಸ್ಥಾನಕ್ಕೆ ಪೂರ ಬಾಯ್ಸ್ ಪುಲ್ಲೆಕಾಂಡ ಲಕ್ಕನ ಪುಲ್ಲೆಕಾಂಡ ಲಕ್ಕನ ಗಂಟೆ 7:30 ಎಡಮ ಬರ್ತದೆ. ವರ್ಷ ಎರಡನೇ ಮಧ್ವರಾಜ್ಯದಲ್ಲಿ ಬಗ್ಗ ಹಾಯ್ ಬನ್ ಸನ್ನಿತ್ ಹೌ ಆರ್ ಯು? ಕಾಂಡೆ ಕಾಂಡೆ ಚಿಂಗಮ್ ದಿನ್ ಬೇ ಮುಳ್ಳೇರ್ ನಮ್ಮ ಡ್ರೇಕ್ ಪವನೇರ್ ಡ್ರೇಕ್ ಚೇಂಜ್ ಆತಿರ್ಸ ಮುಲೆಟ್ ಮಾತವೆ ಮುಲೆಟೇರ್ ತುಕ ದೇವಸ್ಥಾನ ಪೋಯಿಸೆ ಇನ್ನಿತ್ತ ದಿನ ಇಂಚಾಪುರ್ ತುಕ ಮರಿ ಚೌತಿನ ಗಮ್ಮತ್ ಮಲ್ಪ ನಮ್ಮ ಸಾರಥಿದಲ್ಲಿ ಡ್ರೇಕ್ ತುಲೆ ಡ್ರೇಕ್ ಮುಲೆಟ್ ದಿನ ಪೋಯಿಲ್ಲ ಇಂತ ಅಗೆಲ್ಲ ಒಂದು ಮಲ್ಲೇಜಿ ಯಾನ್ ಸಪ್ರಾಪೆ ಮರ ಬುಲೆ ಇಲ್ಲ ಗೈಸ್ ನಮ್ಮ ಆನೆಗುಡ್ಡೆ ದೇವಸ್ಥಾನ ಬತ್ತ ಫುಲ್ ರಶ್ ಉಂಡು. ರಶ್ ಹತ್ತು ಗಾಡಿ ಉಂಡು ಫುಲ್ ಜನ ಒಳ್ಳೆಯರು ಪಾರ್ಕಿಂಗ್ ಉಲೈ ತೂ ಪೋಡು ನಾನ ತೂಕ ಜನ ಇಂಚೊಲ್ಲೇರು ನಮ್ಮ ತಂತ್ರಿಲ್ ಮುಲ್ಲೆ ಇರ್ತಲೆ ಪ್ರಮದೆ ಬಲೆ ಗೈಸ್ ಮುಲ್ತುಲೆ ದೇವಸ್ಥಾನ ಬರ್ಪಿನ್ ಬಂಡ ಇಂಚತ್ ನಾನು ಶರ್ಟ್ ಮಾಡಿದೆ ಮಲ್ಲೆ ಶರ್ಟ್ ಹಾಕಬಹುದು, ಟಿ ಶರ್ಟ್ ಹಾಕಬಾರ್ದು. ಭಕ್ತಿ ಮುಖ್ಯ. ಈ ಶರ್ಟ್ ಈ ಬೊಂಕೋಡು ದುಷ್ಟ ಮನಸ್ಸು ಹೀಗೆ ಬೈದಾಗೆ ನಾನು ಎಂಕಲ್ ಹಾಲೆಕ್ಕ ಪವನ್ ನಮ್ಮ ದಕ್ಷಿಣಪುರ ಆಂಡು ಉಲೈ ಪೋದ್ ಬರ್ತದೆ. ಒಂದಿ ಸುಗಮ ಸಂಗೀತ ಭಜನೆ ಮನಸ್ಸಿಗೆ ನೆಮ್ಮದಿ ಆಂಡು ಹೋಹದಾಲ ಮೋಜಿ ಸಲಾಗಿ ಮೋಜಿ ಹತ್ತಿಗೆ ತೊಂದಿಂದ ಒಂದು ಧರ್ಮ ಕೊರಪೆಲ್ಲ ನಾನಂಶ ಹೊರನೆ ತಿನ್ನಿ ಗಾಯ್ಸ್ ನಿಖಲೆ ಗೊತ್ತನ್ನತ ಇಂದರ ಪಾಡರೆ ಪೋತೆ ಎಂಕಲು ಉಂತ ಇದೇ ಕೊರ್ಲ ಒಂದು ಗಂಟೆ ಒಂದು ಜೀವಂತ ಒಂಜಿ ಬನ್ನಿ ಹೊರದಿ ಇಳಕೊಂಡ ಬಂಜಿ ಹೋಯ್ತು ನೋಡ್ತೀಯಾ ಬಂಜಿ ಹೋಯ್ತು ನೋಡಿ ಬಂಜಿ ಹೋಯ್ತು ನೋಡ್ತಿ ಬಂಜಿ ಹೋಯ್ತು ಬಂಜಿ ಬಿಟ್ಲು ಕಟ್ಟು ಚಿಂಗಮ್ ನೆಟ್ಟೆ ಉಂಡು ಕೈಕು ವಾಸನ ಈ ಡೋರ್ ಪಾಡ್ದೆ ಪುರಗಲ್ಲಿ ದೇವ್ರ ಎಡ್ಡೆ ಮಲ್ಪಾಡು ವಿಘ್ನ ಏನವಾಡು ವಿನಾಶ ಆಡತ್ತ ಆಡ ನಂದು ನಮ್ಮ ಪಿದರ್ ದೈಸ ಸೀದೈಸ ಈ ತಿಂಡಿ ಬದಿಂಡ್ರೆ ಒಬ್ಬ ಎಡ್ಡೆ ಫೇಮಸ್ ಹೋಟೆಲ್ ಪವನೇರ್ ಲೆಕ್ಕಡೆ ಚೌತಿ ಲೆಕ್ಕಡೆ ಪವನೇರ್ ಲೆಕ್ಕಡೆ ನೀ ಲತಾಟ್ ತಿಂಡಿ ಹೋಟೆಲ್ ಲತಾ ಪೋಯಿ ಟೀಚರ್ ವಜ ಟೀಚರ್ ಮಣ್ಣಕ ಬಿಟ್ಟು ದೇವಸ್ಥಾನಕ್ಕೆ ಮಾಡಿ ತಿರ್ಗಿ ಪೋಪಿನ್ ತಿನ್ರಿ ಅದು ಪೋಯಿ ಸೀದಾ ಏನೇ ರಶ್ ಅರ್ಜೆಂಟ್ ಏತ್ಕೋರ್ ಪೇರಿಗೆ ತುಲೆ ಗಾಯಸ್ ಲತಾ ಹೋಟೆಲ್ ಫುಲ್ ರಶ್ ತುಲೆ ಗಾಯಸ್ ರಶ್ ಇಮ್ಮಿನಡ್ಡಲ್ಲಿ ನಮ್ಮ ಈಸೆ ಲತಾ ಹೋಟೆಲ್ ಬತ್ತು ಫುಲ್ ರಶ್. ನಮ್ಮ ಪುಳಿ ಅಣ್ಣಗೆ ಒಂದು ಬೈದಿನ ತಿಂಡಿ ಎಂಕಲೆ ಬರೋ ದಾಲ ಬೈಜಿನಲ್ಲ ಏನ್ ಪೂರಿ ಬಂತೆ ಎಂಕಲ್ 3 ಜನ ಪೂರಿ ಬಂತ ಮೇರು ಎದುರ್ದಾರ ದೋಸೆ ಪ್ರಿಯರು ವರ್ಷ ನಾನಿ ಚೌತಂಡು ಉಪವಾಸ ಫಿಂಗರ್ ದಿನೊಂದಲ್ಲ ಮಗು ಉಪವಾಸ ಡ್ರೇಕ್ ತುಲೆ ಎಂಕನ ಡ್ರೇಕ್ ಒಳ್ಳೆ ನಾಚಿಕೆ ಬಗ್ಗೆ
ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್. ನಮ್ಮ ಕಾಂಡೆಪುರ ಒಂಜಿ ರೌಂಡ್ ಆದಿಸೆ ಬಯ್ಯ ಕೂಡ ನಮ್ಮ ಊರ್ದ ಗಣಪತಿ ಇಂತುವರೆ ಹೋದಲ್ಲ ನಮ್ಮ ಒಟ್ಟುಲ್ಲೇರು ಅಂಗಡಿದ ಗಣಪತಿ ಅಂಗಡಿದತ್ತೆ ನಮ್ಮ ಒಟ್ಟುಲ್ಲೇರು ಎವರ್ ಗ್ರೀನ್ ಮಂದರ್ ಶೇಟ್ ರಕ್ಕಸಿ ತುಲೆ ಗಾಯ್ಸ್ ಒಂಜಿ ರಟ್ಟು ಪಾತೆರ ಚೌತಿದ ಬಗ್ಗೆ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ದೊಡ್ಡ ಮಲ್ತಾರತ್ತ ಮಾರ ಬಿಲಿ ಮಾಡ್ದು ಒಂಜಿ ಲೆಪ್ಪೋನ ಮಾರ ಊರ್ದ ಫಂಕ್ಷನ್ ಕಲ್ಲಿರ್ಲ ಕಾಲು ಯಾವಾಗ ಅಂದಿಯ ಕೇದಿದ್ದೇನೆ ಇಂದು ಬಣಿಯ ಏನ ಮಾಡು ಶುಭಾಶಯ ಗಣೇಶ ಚತುರ್ಥಿ ಬರ್ಬಾರ ಶುಭಾಶಯ ಮಂದರೇರೆ ಇವ್ರು ಬರ್ಸತ್ತನ ಪನ್ನ
ಪೋಂಡು ಬೇಜಾರ ಅವನುಂಡ ಅಮ್ಮೇರ ಪೋಯಿ ನನ್ ಬೇಜಾರ ಪಾಡ್ಗ ನಿನ್ನ ಈ ಬಣ್ಣದ ನಿಕ್ಕ ಬಣ್ಣೆ ಎಂಕ ಈಗ ಸಿರಿದ ಬಾಯ ಗಣಪತಿ ವಿಸರ್ಜನೆ ಬಿದಂಡು ನಮ್ಮ ಕುಡಂಜಿ ಕಡೆಗೆ ಪೋಂದಿಲ್ಲನ ಪೂರ ಪೋಂದಿಲ್ಲ ಈ ಧರ್ಮ ಬೋಪಣ್ಣ ಬರ್ಪ ಅಮ್ಮೇರ ಬರ್ಪನ್ ಪೈ ಅಂಚಾದ ತುಕ ಆಂಡ ಇಂಥ ದಿನ ಮಿಗಿಂಡು ಅಂಚದ ಬರ್ಸಾರಂದು ನಂಚದೆ ಅನ್ನೋ ಪ್ರೊಸೆಷನ್ ಪೋತುಜಿ ನಮ್ಮ ಉಂಟು 10 ಗಂಟೆ ಉಂಟಾ ತುಕ ಇಡೇ ಪೋರ್ ಇಂಡಿಯಾ ದೂರ ಎಳಕಲ್ ಗುಡ್ಡ ಲೇಕ್ ಎಳಕಲ್ ಗುಡ್ಡದಲ್ಲಿ ಲೇಕ್